Friends, welcome back to my YouTube channel. ಇಂಚೊಲ್ಲಾರ ಮಾತೆರ್ಲ ಸೌಖ್ಯಲ್ಲಾರ ಬಂದೇನೆ ಎನ್ನುವೆ. ಏರ್ಪುರೇನ ಚಾನಲ್ ಅಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೀನಿದೆ ವಿಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ. ಯಾನೊಂಜಿ ನಡು ದೊಂಬುಗು ಅಂಗಡಿ ಹೋದ್ ಬತ್ತೇನೆ. ಈತು ದೊಂಬುಂಡು, ಈತು ದೊಂಬುಂಡು, ಈತು ದೊಂಬುಂಡು, ಪನ್ಪುನೆ ಬಿಡ್ಚಿ. ಈತ ಅರ್ಜೆಂಟ್ ದಾಯ ಪೋಯಿನಿ ಪಂಡೆ, ಎಂಕ್ ಮುಂಚಿ ಪತ್ತೊಂಬತ್ತದನ ಖಾಲಿ ಅದಿತ್ತಡು. ಯಾನ್ ಎన్ని ಬಯ್ಯನ ಪೋದು ಪತ್ತೊಂಬರ್ಕ ಅಂದ್. ಎಂತಲ ಹೆಚ್ಚ ಕನತದ ಇಪ್ಪುಜಿ. ಒಂತೊಂತೆ ಒಂತೊಂತೆ ಅಂದ್ ಆನಿಂಡತೆ ಏನ ಮಾರೊಂಬತ್ತಿತ್ತೇರತೆ. ನೆಟೆ ರೋಡ್ ಕುಲ್ದಿತ್ತೇರು. ಘಟ್ಟದ ಮುಂಚಾದಿಪ್ಪೊಡು. ಸಾಧಾರಣ 2 ಕೆ ಜಿ ದಾತ ದೆತ್ತ್ ಮಸ್ತ್ ಟೈಮ್ ಬತ್ತಿತ್ತಂಡೆ. ಈ ಸರ್ತಿ ಬೈದಿಜೇರು. ಅಂಚ ಅದು ಒಂತೊಂತೆ ಒಂತೊಂತೆ ಅಂದ್ ಕನಪುನು. ಒಂತೊಂತೆ ಕನತ್ ನಾವು ಗೊತ್ತಾವತೆ, ಪಕ್ಕನೆ ಖಾಲಿ ಆದ್ ಪೋಪುಂಡು. ಏನಕ್ಕೆ ಈತ ಅರ್ಜೆಂಟ್ ಮುಂಚೆ ಪತ್ತೊಂಬತ್ತು ಪಂಡ, ಎನ್ನ ಕಂಡನೆ ಕೋಡೆ ಕುಕ್ಕು ಬತ್ತ ಇದೆ. ಒಂಜಿ ಕುಕ್ಕು ಬೋರ್ಡು ಆರ್ನ ಫ್ರೆಂಡ್ ಕೊರ್ತನ್ಗೆ. ಈತ ರಾಸಿ ಕುಕ್ಕೊಂಡು ಅಂಚಾದಿಯಾನ ಎಣ್ಣೆ ಐಟ್ ಕೆಲವು ಕೆಲವು ಹೆಚ್ಚ ಪರ್ಂದದುಂಡು, ಒಂತೆ ಕಾಯಿ ಉಂಡು. ಪರ್ಂದದನ ಒಂತೆ ಚಂಡುರ್ಲಿ ಮಲ್ಪುಗ ಅಂದ್. ಮೊಬೈಲ್ ಚಂಡುರ್ಲಿದ ವೀಡಿಯೋ ತೀಯೆ, ಇನ್ಸ್ಟಾಗ್ರಾಮ್ ಪೂರ ಬರ್ಪುಂಡತೆ. ಐಟ್ ಹೋಗಿ ತೆಂಕಲ ಮನಸ್ಸ ಒಂದುಂಡು ಚಂಡುರ್ಲಿ ತಿನ್ಕ ಅಂದೆ. ಅಂಚ ಮಧ್ಯಾಹ್ನದ ವನಸಿಗೆ ಚಂಡುರ್ಲಿ ಮಲ್ಪುಗ ಅಂದೆ. ತುಲೆ, ಒಂದು ಪೂರ ಕಾಯಿ ಉಂಡು, ಒಂದು ಪೂರ ಪರ್ಂದದುಂಡು. ಪರ್ಂದದನ ಪೂರ ನಮ್ಮ ಇಂಚಿದೈತದ ಈಗ. ಮಸ್ತ್ ಪರಿಮಳ ಉಂಡು ಕುಕ್ಕುಲ. ಕೋಡೆ ತಿಂದೆ ಆಯ್ತಾ ಅವತ್ತೊಂದು ಒಂದು ಬೇತ ಕುಕ್ಕು. ಈತು ಕುಕ್ಕು ದೆತ್ತ್ ದೀಯ. ಈತು ಕುಕ್ಕು ಕಾಯಿ ಉಂಡು, ಪರ್ಂದಿಜ್ಜಿ. ಉಂದಿತ್ತ ಬಯ್ಯನ ಪರ್ಂದಿಜ್ಜಿ ಅಂಶ. ರಾತ್ರಿ ಎಲ್ಲ ವನಸು ಕುಕ್ಕು ಬೋಡು ಇಂಕ್ಲೆಗ್. ವನಸ್ ಆಯ್ಬೊಕ ಕುಕ್ಕು ತಿಂದ್ರ ಬೋಡು. ಅಂಚ ಅದು ಕುಕ್ಕು ಏತಿತ್ತುಂಡಲ ಮೂಲು ಖಾಲಿ ಆಪುಂಡು. ಯಾನ್ ಮಿತ್ತೊಂಜಿ ಬಾಕ್ಸ್ ದೀತೆ ಬೈತ ಐನ್ ದೆಪ್ಪೆ. ದಾದ ಪಂಡ ಅಜ್ಜಿ ಅನ್ನ ಪೊಪ್ಪ ಮುರಣಿ ಪಂಡ ಮಸ್ತ್ ಟೈಮ್ ಆಂಡಾರ್ ಒಡೆ ರತ್ನಗಿರಿಕ ದೂರ ಪೋದಿಪ್ಪುನಗ ಕುಕ್ಕು ಪತ್ತೊಂಬತ್ತು ಇತ್ತೆರ್ ಅಲ್ಪದ. ಅಂಚ ಅವುಲು ಕುಕ್ಕು ಬಾಕ್ಸ್ ಪಾಡ್ದ್ ಕೊರ್ಪುನತೆ. ಕಾಯಿ ಕುಕ್ಕು ಪಂಡ ಪರ್ಂದ್ ಕುಕ್ಕತ್ತು, ಕಾಯಿ ಕುಕ್ಕು ಕನತಿತ್ತೇನೆ. ಅವು ಇಡೆ ಬರ್ನಾಗ ಅಕ್ಲು ಬಾಕ್ಸ್ ಪಾಡ್ದ್ ಕೊರ್ಪುನು. ಅಂಚ ಅವು ಬಾಕ್ಸ್ ಏನ್ ಮುರಣಿ ಮಿತ್ತ್ ಪಾಡ್ದ್ ಕೊರ್ಪೆ. ಐನ್ ದೆಪ್ಪೆ, ಐಟ್ ಪಾಡ್ದೀಕ ಬೇಗ. ಐನ ಪರ್ಂದುಂಡು ಕುಕ್ಕು, ಬೈಟ್ ಪಾಡ್ದಿಪ್ಪುನತೆ. ಅಂಚಾದ್ ಇಂಚ ಬೈ ಇಪ್ಪುಂಡು. ನೆಟ್ಟ್ ಕುಕ್ಕು ಪಾಡ್ದ್ ಕೊರ್ಪೆರ್ ನಮಕ್. ಪೋಯಿ ಸರ್ತಿ ಯಾನ್ ಊರುಡ್ದು ಬನ್ನಗಲ ಇಂಚೆನೆ ಪತ ಇದ್ದೀನಿ. ಎನ್ನ ಪೊಪ್ಪ ಇಂಚೆನೆ ಮಲ್ತ್ ಕೊರ್ತುನು. ಇತ್ತೆ ನಮನ ಉಂದು ಕುಕ್ಕುಲ ನೆಟ್ಟೆ ದೀಕ. ಫಸ್ಟ್ ಫಸ್ಟ್ ಮಸ್ತ್ ರೇಟ್ ಇತ್ತೇನೆ ಕುಕ್ಕು. ಕುಕ್ಕು ಅಡಿಗೆ ಪಾಡ್ದಿಯೆ. ನಾನ ಬಾಯಿ ಮುಚ್ಚಿಗೆ ದೀಕ. ಬೇಗ ಪರ್ಂದುಂಡು. ಇಂಚ ದೀಂಡ ತಿರ್ತ್ ದೀಯರ, ತಿರ್ತ್ ದೀದ್ ಬುಡು. ಕುಕ್ಕು ಒಂಜಿ ದೆತ್ತ್ ದೀಯ. ನನ ಒಂಜಿ ಕೆಲಸ ಏನ ಪಂಡ, ಕುಕ್ಕುದ ಚೋಲಿ ದೆಪ್ಪುಗ. ಚಂಡೂರ್ಲಿ ಮಲ್ಪರ ಹೆಚ್ಚಿನಕ್ಲೆ ಊರ್ದಕ್ಲೆ ಪೂರ ಗೊತ್ತಿಪ್ಪುಂಡು. ಎನ್ನೆಲ್ಲಡೆ ಇಂಚ ಮಲ್ಪೆರ್ ಪಂಡ, ಸುರುಕು ಮುಂಚಿ, ಒಂಜಿ ನಿಮಿಷ ತುಜಪ್ಪವೆ. ಯಾನ್ ತುಜಪ್ಪ ತುಜಪ್ಪ ಪಾಡುವೆ. ನಾನೊಂಜಿ ಒಂಜಲ ಒಯ್ತು ಬತ್ತ ಅತ್ತೆ. ದಾದ ಪಂಡ ವೀಡಿಯೋ ಮಲ್ಪರ. ತುಲೆ, ಮಸ್ತಿ ಮಲ್ಪುಂಡು ಕುಲೊಂದುಲ. ಹಾಯ್ ಬನ್, ಹಾಯ್ ಬಲ್ಲ. Hi guys, welcome back to my channel. ಎಂಚೋಲ ಮಾತ್ರ ಇತ್ತೆ ಬಲ್ಬೇಕು. ಓಡೆ ವಿಡಿಯೋ ಮಲ್ಪರ ಕುಲ್ಲೋಡಿ, ಜಿನ್ನ ಮೊಬೈಲ್ ತಿಕ್ಕುಜಿ. ತೂಲೆ, ಏ ಕುಲ್ ಮುಲು. ಆ ಸಾರಿ ಸಾರಿ. ಪೋಮಿ ಈ ಜನ ಉಂಡತೆ ವಿಡಿಯೋ ಮಲ್ಪರಗೋಸ್ಕರ. ಯಾನ್ ಕೆಬಿ ಬತ್ತು ಸಾರಿ ಕೇನೋಡು. ಮಲ್ಲ ಒಂದು ಈತ್ ಮುಂಚಿದೆ ತೊಂಡೆ. ನನ್ನ ಒಂಜಿ ಚಮಚದಾತ್ ಉಂಡು. ಒಂಜಿ ಚಮಚದಾತ್ ಇಂದು ದಾಸಿಮಿ. ದಾಸಿಮಿ ತೊಂಡೆ. ನೆಕ್ಸ್ಟ್ ಬೊಕ್ಕ ಬೊಳ್ಳುಳ್ಳಿಲ ಪಾಡೋಡು. ಬೊಳ್ಳುಳ್ಳಿ ನಮಕ್ ಗ್ಯಾಸ್ಟ್ರಿಕ್ ಪೂರ ಇಡ್ಡತೆ. ಐಕ್ಕೋಸ್ಕರ ನಮಕ್ ತಾರ ಏತ್ ಬೋಡು ಉಂದು ಪಂಡ ಮಸ್ತ್ ಚಂಡುರ್ಲಿ ಬೋಂಡ ತಾರಾಯಿ ಒಂತೆ ಜಾಸ್ತಿ ಪಾಡೋಡು. ಒಂಜಿ ಈತೆ ಬಗೆ ಪಾಡ್ರ. ಇತ್ತೆ ತಾರಾಯಿ ಒಂದು ಕಟ್ ಮಲ್ಪೊಡಾತೆ. ಕೋಡೆನ್ ಕಟ್ ಮಲ್ತದೆ ದೀದೈತೆ. ಒಂತೆ ಕಟ್ ಮಲ್ತದೆ ದೆಪ್ಪೆ. ಐಟ್ ಬೊಕ ನಿಕ್ಲೆಗ್ ತೋಜಪ್ಪವೆ. ಇದು ಪಿರಿಯರ ಆಪುಜಿ. ಮಾವು ಎಂಕ್ಲೆನ ಮಸ್ತ್ ತಿರ್ತು ಪೆರೆದನೆ ಪಂಡ ಕುಲ್ಲುನ. ಅಂಚ ಅದು ಯಾನ್ ಕತ್ತಿಡ್ ಒಂತೆ ಕಟ್ ಕಟ್ ಮಲ್ತದು. ಕಡೆಪ್ಪುನು ಅಂಚ ಅದು ಕೋಡೆ ಮುರಾಣಿ ಬಸಾಲಿಗೊಂತೆ ತಾರೆ ಎದೆತ್ತೈತೆ ಚಂಡೂರ್ಲಿಗೊಂತೆ ದೆಪ್ಪುಗ ಅಂದ್ ಇತ್ತೆ ತಾರಾಯವರ ಕಟ್ ಮಲ್ತದೆ ಐದು ಬೊಕ ನಿಕ್ಲೆಗ್ ತಿಕ್ಕುವೆ ಈತೆ ಬಗ್ಗೆ ಹೆಚ್ಚದಾಲ ಪಾಡ್ರೆ ಇಜ್ಜಿ ಬೇಯ್ಪಾದ್ ಮಲ್ಪುಂಡು ಬೇಯ್ಪಾದ್ ಮಲ್ಪುಂಡು ಏನಂತ ಚಂಡೂರ್ಲಿ ಮಲ್ತೊಂದಿಲ್ಲ ಐತೆ ಕಜ್ಜಿ ಕಜ್ಪು ಅಂಚ ಅದು ಹೆಚ್ಚದಾಲ ಪಾಡ್ರೆ ಇಜ್ಜಿ ಏನ ಪಂಡ ಪ್ರೆಗ್ನೆಂಟ್ ಜರ್ನಿ ಬೇತೆ ನೆನ್ಪನೋಲಿ ಏಪ ಏನ ಮನಸ್ಸಾಪುಂಡು ಒಂದು ಪಂಡ್ರ ಆಪುಜಿ ತಿಂದ್ರ ಇತ್ತೆ ಎಂಕ್ ಕಲೆ ಒಂಜಿ ವೀಡಿಯೋ ತೀಯೆ ಆಸೆ ಒಂದಿತ್ತು ಚಂಡೂರ್ಲಿ ತಿಂದ್ರ ಪಂಡ ಅಂಗಡಿ ಕನಕ್ ಕುಕ್ಕಾತ ಎಡ್ಡೆ ಆಪುಜಿ ತಿಂಚ ತಿಕ್ಕಿನಂಡೆ ಎಡ್ಡೆ ಆಪುಂಡು ಪಂಡ ಕಾಟು ಕುಕ್ಕುದ ಲೆಕ್ಕ ತಿಕ್ಕಂಡ ಅಂಚ ಅವೊಂಜಿ ಆಸೆ ಅವೊಂದಿತ್ತು ಇತ್ತ ಮೊಬೈಲ್ ತೂಯಿ ಬೊಕ್ಕ ಕೂಡ ಆತ ಜಾಸ್ತಿ ಆಂಡ್ ಓರೆ ಎಂಕ್ ಕಡಲೆ ಪೂರ ತಿಂದ್ರ ಮನಸ್ಸು ಪಂಡ ಪೋಡ್ತನ ಪೂರ ದಾಲ ತಿಂದ್ರ ಆಸೆ ಆಪುಜಿ ಇಂಚೇನಿ ಜಿಯಾನ ಏನ ಮಲ್ತೊಂದುಲ್ಲ ಜಿಯಾನ ಏನ ಮಲ್ತೊಂದುಲ್ಲ ಮೊಬೈಲ್ ದೀಲ ಬೊರ್ಚು ಮೊಬೈಲ್ ತೂಪು ನಾಡು ತೂದು ಆಯ್ತು ಇತ್ತೆ ಮೊಬೈಲ್ ತಗೊಂಡಿತ್ತೆ ಬತ್ತದ ವಿಡಿಯೋ ಮೊಬೈಲ್ ಇತ್ತಂಡಾಯೆ ವಿಡಿಯೋ ಹೆಲ್ಪ್ ಮಲ್ಪರ ಬರ್ಪುಜಿ ಮೊಬೈಲ್ ಇಚ್ಚ ಇಟ್ಟು ಚಾರ್ಜ್ ಖಾಲಿ ಅಂಡ ಬರ್ಪುನು ಜೋಕ್ಲೆ ಉಂಡತಿ ರಜೆ ತಿಕ್ಕಿ ಬೊಕ್ಕೊಂಡತಿ ಮೊಬೈಲ್ದ ಬೆರಿಯ ಮಸ್ತ್ ಉಂಡಾಪೇರು ಜಿಯಾನ್ ನಂಚೇನೆ ಅವು ಹತ್ತಂಡ ಒಂದು ಒಂದು ಹತ್ತಂಡ ಅವು ಒಂದು ಮೊಬೈಲ್ ತೊಂದೆಪ್ಪೆ ನಲ್ಲಿ ತಾರ ಇಂಚ ಕಟ್ ಮಲ್ತ ಪಾಡು ಬೊಕ ಊರ್ದ ಕುಕ್ಕು ಪೂರ ಉಂಟದು ಪರಿಮಳ ಇಪ್ಪುಂಡು ಪರಿಮಳಲ ಬೊಕ ಒಂಜಿ ಅಮ್ಮನ ಅಕ್ಕಲು ನಮ್ಮನ ಅಜ್ಜಿನ ಅಕ್ಕಲು ಪೂರ ಮಲ್ಪುವೆರತ್ತೆ ಅವು ಒಂಜಿ ಚಂಡೂರ್ಲಿ ಆಡತ್ತೆ ಏನ ಕಚ್ಪುಲ ಆಡು ಬಾರಿ ಪರಿಮಳ ನಮ್ಮ ಮಲ್ಪುನೇರುಲ ಅಂಚ ಈ ಸರ್ತಿ ಕುಕ್ಕು ತಿಂದ್ರೇನೆ ತಿಕ್ಕು ಜಾಂದು ಊರ್ದ ನಾನು ಹೆಚ್ಚದಾಲ ಮತ್ತೆ ಒಂದು ಇಚ್ಚಿ ಇಚ್ಚೆಗೆ ಮಧ್ಯಾಹ್ನ ಬೊಕೊಂಜಿ ಅನ್ನ ಪೊಪ್ಪ ಒಂಚೂರು ತೀಪಂದು ಇತ್ತೆ ರೆಡಿ ಆಂಡ್ ಮೂರ್ತುಲೆ ಈತ್ ಉಂದೇನಿತ್ತೆ ಕಡೆಕ್ಕ ನಮ್ಮ ಕಡೆದು ಬೊಕ್ಕ ಕುಕ್ಕುದ ಚೋಲಿ ದೆಪ್ಪ ಕಡೆಪ್ಪನೊಂಜಿ ಕೆಲಸ ಅಂಡ ಬೊಕ್ಕ ಕುಕ್ಕುದ ಚೋಲಿ ದೆತ್ತದು ಬೊಕ್ಕ ಏನ ಚಂಡುಲಿ ಮಲ್ಪ ಈಜಿ ಆಪುಂಡು ಅಂಚ ಸುರುಕು ಕಡೆದು ಬರ್ಪೇನೆ ಪಂಡ ಓಡೆಲ್ಲ ಪೋಪುಜಿ ಕಡೆ ಅರ ಒಂದು ತಿರ್ತು ಮಿಕ್ಸಿ ದಿತ್ತೆ ಇನ್ನೊಂಜಿ ದೆಪ್ಪೇನೆ ಕಡೆದಾಂಡ ಕೆಂಪು ಕೆಂಪಾಂಡ ಅರೆಪ್ಪು ಬೊಕ್ಕ ಕಡೆನಾಗ ಒಂಚೂರು ಉಪ್ಪುಲ ಪಾಡೋಡು ಏಕಡೆ ಸಾಮಾನು ಎತ್ತೊಜಪ್ಪ ಆತ ಪಾಡ್ದು ಎಡ್ದಕ್ಕೆ ಉಪ್ಪು ಪಾಡ್ದು ಕಡೆಯೋಡು ಇತ್ತೆ ಉಂದೇನು ಡಕ್ಕಂದೀತೆ ಬೊಕ್ಕ ನಮ್ಮ ಕುಕ್ಕು ಕಟ್ ಮಲ್ಪುಗ ಎನ್ನ ಮಗನ್ ಲೆತ್ತೆ ವಿಡಿಯೋ ಮಲ್ಪರ ಬಲ ಮೊಬೈಲ್ ದೀದ್ ಬಲ ಮೊಬೈಲ್ ದೀದ್ ಬಲ ಒಂದು ಇಂಚ ದೆಪ್ಪೋಡು ಸುರುಕು ಚೋಲಿ ಅರೆ ಒಂದು ಮಮ್ಮಿ ಮಸ್ತ್ ಫಾಸ್ಟ್ ಹೋಜಿರಿ ಎನ್ನ ಎನ್ನ ಬಾಯಿಗೆ ಬೋದು ಐರು ಬೊಕ್ಕ ಮಮ್ಮಿ ಸಾಯ್ತು ಕುಕ್ಕು ಮೂಲ್ ಬಡ್ಚಿ ಮೂಲ್ ತೂವಾಡು ಚೂಟ ಇಂಚ ಸುರುಕು ಪುರಿ ಪುರ ಉಂಡ ತೂವೋಡು ನೆಟ್ ಇಜ್ಜಿ ಮಾತ್ರ ಮಮ್ಮಿ ಏರು ಕಟ್ಟು ಹೊಲ್ತುಲ್ಲ ಅವು ಏನೇ ಆಯ್ತಾ ಸುನೆ ಬರ್ಪುನು ಅವು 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 ಏರು ಕಟ್ಟು ಹೊಲ್ತಿತ್ತಿರತ ಅವು ಐತೆ ನಮ್ಮೇನೆ ಬಿಸಾತಿ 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 ನಮ್ಮನ್ನು ಕುಡೆಂಜಿ ಬಿಸಾತಿ ಉಂಡು ರೆಡ್ ಕಲರ್ ಮಸ್ತ್ ಪಡ್ದನ ಕುಕ್ಕು ಅದಕ್ಕೋಸ್ಕರ ನೀನು ಮಸ್ತ್ ಬರ್ದಿದೆ ನಮ್ಮ ನಮ್ಮ ಊರುಪಿಲ್ಲ ಕೆಂಪ ನಮ್ಮ ಉಕ್ಕು ಉಕ್ಕು ಮರ ಎತ್ತಿಡು ದಂಟಿಡು ದಂಟೆಡತ್ತು ದೋಂಟಿಡು ಡೊಂಟಿಡು ತುಲೆ ಈತ ಕುಕ್ಕು ಇತ್ತ ಚಂಡೂರ್ಲಿಗೆ ಒಂದು ನಾಲ್ಕು ಕುಕ್ಕು ದೆತ್ತೆ ನಮ್ಮಿ ನಂಗೆ ಒಂದು ಗೊತ್ತಾ ಪೂಜೆ ಒಂದು ನೈಟ್ ಏನ ಬರೀಪನ್ ಒಂದು ನೈಟ್ ವಿಡಿಯೋ ಅವು ನೈಟ್ ದೆಪ್ಪನ ವೀಡಿಯೋ ನಾಳೆ ಯಾವ್ದು ಒಂಜಿ ಪಾಡ್ಗತ ಮಮ್ಮಿ ಒಂದು ಪಲ್ಲೆ ಕುಕ್ಕುದ ಇದೆ ಒಂದು ಪಲ್ಲೆ ಕುಕ್ಕುದ ಐತೆ ಪುನ್ ಕಶ್ಪದತೆ ಕಶ್ ಮಲ್ಪರಿತ್ತೆ ठीक ವೆರಿ ಗುಡ್ ಅಂಚ ಬರ್ಪುಂಡು ವೀಡಿಯೋ ಇಂಚ ನಮ್ಮ ಪುರ್ಂಚೋಡು ದಯಪಂಡ ಇತ್ತ ರಸ ಪೂರ ಬುಡ್ಪುಂಡತೆ ಅಂಚ ತುಲೆ. ಇತ್ತ ರಸ ಉಂಡು ನಮ್ಮ ಇತ್ತೆ ಅಲ್ಪ ತಗೋಡು ನೆಕ್ಕೆ ಒಂದೇನೆ ಮಮ್ಮಿ ಒಂದೇನೆ ಒಂದು ಅರೆಪ್ಪು ಅರೆ ಬೊಕ್ಕ ಒಂದೇನ ಉಂಡು ಪಲ್ಲೆ ಕುಕ್ಕುದ ಚಂಡುರ್ಲಿ ಹ್ಞೂ ಬೊಕ್ಕ ನಮ್ಮನೆ ನಯ ನೀರು ನೀರು ಯಾರ್ ಆಂಡು ಕುಕ್ಕುದ ಚಂಡುರ್ಲಿ ಸರಿ ಈ ಜನ ಪತ್ತೊಂದು ವಿಡಿಯೋ ಬಾಯ್ ಬಾಯ್. ಇತ್ತ ತೋಜುವೆತಾ ಅದು ಜೋರು ಕುಕ್ಕುದ ಚಂಡುರ್ಲಿಲ್ಲ ತೋಜುನತಾ ಹಾ ಇತ್ತೆ ನಮ್ಮ ಮಮ್ಮಿ ಸಾಡು ಕುಡಂಜಿ ಕುಕ್ಕು ಅಲ್ಪ. ಸೂಪರ್ ಆತನ, ಚೂರು ಖಾರ ಆತನ ಜಿ ಅನ್ಕೂಲ. ಇಂಕೋಚು ಇಂಕೋಚು. ಚೂರು ತೂಲ ಉಪ್ಪು ಹೊರತಿ ಆತಂಚೇನಿ. ಅರೆ, ಅವ್ನು ಖಾರ ಇತ್ತಿನ ಮಸ್ತ್. ಚೂರು ತೂಲ. ಅರೆ ಬಚ್ಚಿ. ಖಾರ ಅಂಡಿಗೆ ಒಂದು ಅದಾದ ನಾವು ಮುಂಚೊಂಚು ಖಾರ ಉಂಟದ ನಂಚಾದಂಚೂರು ಖಾರ ಅಂಡು ಎಗ್ಲ ಕುಕ್ಕುದ ಸರಿಪತ್ತಿ ಅಲ್ಲ ತೋಜೋಡಕ್ಲೆ ವಿಡಿಯೋಗು ಮಿತ್ ಸರಿಪತ್ತಿ ಅಂತ ತೋಜೊಂದುಲ್ಲೇನಾ? ತೋಜುಡಿಲ್ಲ. ಇಜಿನ ಏರ್ ಕುಕ್ಕುದ ಚಂಡೋಲಿ ಮಲ್ತನ ಅಕ್ಲೆಗ್ಲ ಗೊತ್ತಾಪುಜಿ, ಅದಕ್ಕೋಸ್ಕರ. ಅರೆ. ಮುಲ್ತುಲೆ. ಅರೆ, ಮಮ್ಮಿ. ಕುಕ್ಕುದ ಚಂಡೋಲಿ ಮಮ್ಮಿ. ರೆಡಿ ಆಂಡ್ ಮಮ್ಮಿ. ನನ್ನ ರಡ್ಡು ఇంకా ಬೆಚ್ಚ ಮಮ್ಮಿ. ಬೆಚ್ಚನ ಉಪ್ಪು. ಮಮ್ಮಿ, ಇಂಕ ಹಸಾವು ಚೀಚಿನ ಕೈ ಬೋಬುಡು ವಿಡಿಯೋ ಅಲ್ಪ. ಬೇರೆ ಪಂಡ ಬೆಚ್ಚ ಬೆಚ್ಚನ ಉಪ್ಪು ಕುಕ್ಕುದ ಚಂಡೋಲಿ ಮಸ್ತ್ ಲಾಯ್ಕ್ ಆಪುಂಡು. ಯಾನ್ ಮಾತ್ರ ನಿಕ್ ಸಾರುಗಂತೆ ನೀರುಳ್ಳಿ ಕಟ್ ಮಲ್ತ ಪಾಡ್ವೆ. ಇಂಕ್ ಮಸ್ತ್ ಇಷ್ಟ ನೀರುಳ್ಳಿ ಕಟ್ ಮಲ್ತ. ನಾನು ನಿಕ್ಲೆ ಬೋಂಡು ನಿಕ್ಕುಡ್ಲ ಪಾಡೋಲಿ. ಯಾನ್ ನೆಕ್ ಪಾಡ್ಜಿದ ಪಂಡ ಹಾಳಾಪುಂಡತೆ, ಅದಕ್ಕೋಸ್ಕರ ನೀರುಳ್ಳಿ ಪಾಂಡ. ನಮ್ಮ ಒನಸ್ ಮಲ್ಪುನಾಗ ಐಕ್ ಒಂಚೂರು ನೀರುಳ್ಳಿ ಎಲ್ಲಿ ಸಣ್ಣ ಮಲ್ತ್ ಕಟ್ ಪಾಡೋಡು, ಕಟ್ ಮಲ್ತದ ಪಾಡೋಡು. ಅಂಚ ಗೊತ್ತು ಜಿಯಾನ್ ವಟ ವಟ ಅಂದ್ ಪಾತೇರಂದಿಲ್ಲ ನಮಗೆ ಏತ್ ವಿಡಿಯೋ ಮಲ್ತಿದೆ ಎಂದ್. ಎಕಡೆ ಖಾಲಿ ಚಂಡೂರ್ಲಿದ ವಿಡಿಯೋ ಮಲ್ತು ನಿತ್ತೆ ಏನಂತ ಜಪ್ಪದ ನಿಜ್ಜಿ ಇದು ಅಲ್ಲ ಬರೋದಿಲ್ಲ ಆಯ್ತಾ ವಿಡಿಯೋಡು. ಹಾ, ಇಲ್ಲ ಬರುಂದುಳ್ಳರ್. ಚಂಡೂರ್ಲಿಲ್ಲ. ಹಾ, ಬಣ್ಣುಂಡು. ಪೂರ ಗೋರ ತೋಚುಂಡು ಎಲ್ಲ ಗೋರ ತೋಚುವ. ಇಂತ ನಮ್ಮ ದಕ್ಕನ್ ದಿಕ್ಕನಿಕ್ ದಯಬನ್ನಗ ಬೊಕ್ಕ. ನಾನು ವನಸ್ ಮಲ್ಪೊಡು, ನಮ್ಮ ನಮ್ಮ ವನಸ್ ಮಲ್ಪೊಡು ಸುರುಕು. ಐಡ್ ಬೊಕ್ಕ ಒಂಜಿ ಕುಕ್ಕು ಕೊರ್ತೆ ದಯ ಪಂಡ ತಿಂದ್ರ ಆಪುಂಡತ್ತ ಅಂದ್. ಎನ್ನ ವನಸ್ಪತ ಬಯ್ಯಾನ ಇತ್ತೆ ವೀಡಿಯೋಡ್ ತೂವೊಂದುಲ್ಲೆ. ಎನ್ನ ಮುಂದೋಡು ಸ್ಟಿಕ್ಕರ್ ಇಜ್ಜಿ. ಅಪ್ಪು ಆಂಡ್ ಬಲ ವನಸ್ ಮಲ್ಪ ಕಷ್ಪಾಂಡ್ ಕಾಂದ ನೀರು ನೀರುಳ್ಳಿ ಬೋಡ ನಿಕ್ಕ ನೀರುಳ್ಳಿ ಕಾಂದ ಬೋಡ ಅವು ಎಂಕ್ ಕಟ್ ಮಲ್ಪುನ ಇತ್ತೆ ಕಟ್ ಮಲ್ಪೆ ಇರೆಗ್ಲ ಯಾನೊಂಜಿ ಇಂಕೋಸ್ಕರ ನೀರುಳ್ಳಿ ಕಟ್ ಮಲ್ಪೆ. ಜಿಯಾನಿಗ್ಲ ಬೋಡ್ಗೆ ಇಂಕ್ ವನಸ್ ಮಲ್ತಂದೆ ಅದು ಕಂದಿದ ಬಾಕಿಲ್ ಬಾಡ್ನ ವನಸ್ ಮಲ್ಪಂಡ. ಸ್ಟಿಕ್ಕರ್ ದೀ ದೀಂಡಲ ಪ್ರಯೋಜನ ನಿಜ್ಜಿ, ಶೆಕೆಕ್ ಪೂರ ತಿತ್ತು ಪೂರ ಒಂದು ಇಟ್ಕೊಂಡು ಏತ್ ರಡ್ಡು ಸ್ಟಿಕ್ಕರ್ ಆಂಡಿತ್ತು ಈಗ. ಇಂಚ ಆ ಫ್ರೆಂಡ್ಸ್, ಯಾನವರ ನೀರುಳ್ಳಿ ಕಟ್ ಮಲ್ಪೆ ಐದೊಕ ತಿಕ್ವೇನೆ ಯಾನ್ ವನಸ್ ಮಲ್ಪ ನಾನಿಕ್ಲಿಕ್ ಇಂಚ ಕಟ್ ಮಲ್ಪೊಡು. ಐದು ಬೊಕ್ಕ ನಮ್ಮನ್ನ ಚಂಡೂರಿನ ಅವುಲ ಕಲ್ಲುಡು ಪೂರ ಕಡೆ ಮಲ್ಪೆರತೆ ಅವು ಮಸ್ತ್ ರುಚಿ ಇಪ್ಪುಂಡು. ಎಂಕ್ ಚೋ ಐತೆ ಚೋಲಿ ಉಂಡತೆ ಕುಕ್ಕುದ ಅವು ಮಸ್ತ್ ಇಷ್ಟ. ಕೆಲದಕ್ಲು ಚೋಲಿ ಪಾಡುಜೆರ್, ಖಾಲಿ ಕುರಂಟು ಪಾಡುವೆರ್. ನಾನು ಎನ್ ಪನೊಡ್ಚಿ ಚೋಲಿ ಪಾಡರಿಜ್ಜಿ ಎಂದೆ. ಎಂಕುಲು ಚೋಲಿ ಪಾಡುವ, ಎಂಕ್ ಇಷ್ಟ ಚೋಲಿ ಐತ. ಐಕ್ಕೋಸ್ಕರ ಐಟ್ ಉಂಡ್ರ ಆಪುಂಡತೆ. ಅಂಚ ಉಂದು ಉಂಡತೆ ಒಂದು ಪಂಡ್ರ ಮದತ್ ಬಿಟ್ಟೆ. ಒಂದು ಪ್ಲೇಟ್ ಉಂಡತೆ ಮುರಣಿ ಮದ್ಮೆ ಪೋಯತುಲೆ ಅವಳು ಹಲ್ದಿ ಹಲ್ದಿ ಕುಂಕುಮ ಕೊರ್ನಾಗ ಕೊಡ್ತೇನೆ. ಪ್ಲೇಟ್ ಉಂಡತೆ ಮುರಣಿ ಹಲ್ದಿ ಮದ್ಮೆ ಇಪ್ಪುನಾಗ ಹಲ್ದಿ ಕುಂಕುಮ ಮದ್ಮೆದವಳು ಹಲ್ದಿ ಕುಂಕುಮ ನಮಕ್ ತಾಗ ಬರತ್ತೆ ಆ ಟೈಮೋಡು ಒಂದು ಕೊರ್ತುನು. ಇಂಕ ಮಸ್ತ್ ಇಷ್ಟ ಆತಂದೆ ಪಂಡಿತವು ಚಪಾತಿ ಪೂರ ಇಟ್ಟು ಮಲ್ತ್ ದಿಯರ್ ಆಪುಂಡತೆ. ಐಕ್ಕೋಸ್ಕರ ಮಾತೆರಿಗೆಲ್ಲ ಪುಂಜೋನಕ್ಲೆ ಕೊರ್ಪೇರು ಮದ್ಮೈನಕ್ಲೆ. ಎಂಕ್ ಮುರಾಣಿ ತೋಜಪಾರ ಮದತ್ ಬೋಂಡು ಮರಡಿ ದಕ್ಲೆ ಇಟ್ಕೊಂಡತೆ ಮಂಜೋಲ್ದ ಮಂಜೋಲು ಬೊಕ್ಕ ಕುಂಕುಮ ಪೂರ ಪಾಡ್ನ. ಅಂಚಾದ ಎನ್ನ ಕಶ್ಪು ರೆಡಿ. ನನ್ನ ಒಂಜಿ ಇನ್ನ ವಾಟಿ ಕಶ್ಪು ರೆಡಿ ಆಂಡ್ ನನ್ನ ನುಪ್ಪು ಪಾಡೋಡು. ನಾನು ಉಪ್ಪಂಡಲ ಇಂಕ ಆತ್ ಹೆಚ್ಚ ಬೋಡುಂದು ಇಜ್ಜಿ ಈ ಟೈಮುಡು ಒಂತೊಂತೇನೆ ನಾನು ವನಸ್ ಮಲ್ಪುನಿತ್ತೆ. ಏನ ಪಂಡ ಗಡಿ ಗಡಿ ತಿನ್ನೊಂದಿಪ್ಪೊಡು ಆಪುಂಡತೆ. ಅಂಚ ಅಂಚಲ ಅದಿ ನಮ್ಮ ಸುರುಕು ವನಸ್ ಮಲ್ಪುಗ ಹಿಂಗೆ ತಡೆ ತಂಡ್ರೆ ತೀರು ಜಾಸ್ತಿ. ಅಂಚ ನೋಡ್ರಿ ಚಂಡೂರ್ನಿ ಬೊಕ್ಕ ಉಪ್ಪು ಪತ್ತೊಂದು ಮೂಲು ಚಮಚಲ ಪತ್ತ ಆಗ್ತದೆ. ದಯಪಂಡ ಸಾರು ಪಾಡ್ರೆ ಬೋಡತೆ ನೀರುಳ್ಳಿ ಪಾಡ್ದೆ ಐಕ್ ಮಿಕ್ಸ್ ಮಲ್ಪರ ಬೋಡು ಒಂದು ಕೈ ಪಾಡ್ಲೆಕ್ಕ ಇದ್ದತೆ. ಅಂಚ ಇಂಚ ಎತ್ತದ ಚಪ್ಪದೆ ಜಿಯ ನಂಚಿ ತಿರುಗುದು ಕುಂದೆ ಚಮಚ ಪತ್ತ ಬತ್ತನು. ಇತ್ತೆ ನಮ್ಮ ಉಂಡು ತುಕ್ಕ ಒಂಜಿ ಬಾಯನ್ನು ಉಂಡು ದಾಂಡು ಅತ್ನೆಟ ವೀಡಿಯೋಲ ಸರಿ ಆಯ್ತು. ಇತ್ತ ಕುಡೊಂಜಿ ಬಾಯಿ ವನಸ್ ಚಪ್ಪವೆ ವೀಡಿಯೋ ಮಲ್ಪನಕ್ಲೆನ ಹಣೆ ಬಾರ ಈತೆ ದಾದ ಪಂಡ ವೀಡಿಯೋ ಮನ್ಪು ಮಲ್ತೊಂದಿಪ್ಪ ಒರ ತಿನ್ಪ ಅತ್ತಂಡ ಒಡಲಿ ಇನ್ನಲ ವೀಡಿಯೋ ಮಲ್ಪನ ಸರಿ ಆಯ್ತು ಪಂಡ ಇನ್ನು ಕಟ್ ಮಲ್ತದ್ದು ಕುಡೋರ ಮಲ್ಪೋಡ ಅನ್ಕೊಂಡು. ಅಂಚ ಕಶ್ಪು ಮಾತ್ರ ಕೆಂಪು ಕೆಂಪಾತು ಇನ್ನು ಜಿಯಾನ ಉಳ್ಕೊಳ್ದೆ ಮನಸ್ಸುದು. ಈತ ಲಾಯ್ಕ್ ಆತಿಲ್ಲದೆ ನಿಜ ಒಂಜಿ ಬಟ್ಟಲ ರಡ್ಡು ಬಟ್ಟಲ ಮನಸ್ಸು ಮಲ್ಪೊಲಿ. ಎಂಕೊಂದು ಇಡೀ ದಿನ ಉದೇನೆ ಕೊರ್ನಲ ಬೇಜಾರಾಪುಜಿ ಎಂಕ್ ಕುಕ್ಕುದ ಚಂಡೋಲಿ. ಎಂಚಾದನಪ್ಪ ಕಶ್ಪು ಸಾರು ಪಾಡ್ದೆ, ಅದು ಒಂದೇ ಸಾರು ಪಾಡ್ದು ಆಂಡಲ ಐತೆ ಸುತ್ತ ಒಂದೊಂದುಲ್ಲೆ ಸಾರು ಖಾಲಿ ಅವಡು. ಸಾರು ಖಾಲಿ ಏಜಿನ ತುಲ ಚೂರು ಖಾರ ಆತನ ಅತ್ತೆ, ಬೊಕ್ಕ ಪೂರ ಕರೆಕ್ಟ್ ಆತನ. ನಿಕುಲ್ಲ ಮಲ್ಪ್ಲೇಯರ್ಲ ಅವಲ ನಮ್ಮ ಅಂಗಡಿ ಪೂರ ಕನಪತ್ತೆ ಹಿಡಿದ್ಲ ಊರುಡು ಪೂರ ತಿಕ್ಕೊಡದೆ ಕುಕ್ಕು ಬೊಂಬೆ ಅಡಿಚ ಸಾದಿ ಬರಿಟ್ ಮರ ಪೂರ ಮತ್ತೆ ಅಲ್ಪ ಪೂರ ತಿಕ್ಕಿನ ಕುಕ್ಕೊಂಡ ತೂಲೆ ಮಲ್ತದೆ. ನೀರುಳ್ಳಿ ಪಾಟ್ಲ ತುಲೆ ರುಚಿ ಆಪುಂಡು. ಯಾನು ಫಸ್ಟ್ ರಡ್ ರಡ್ ಒಣಸ್ ಮಲ್ಪೆ. ಎಂಕುಲು ಎಲ್ಲಿಯಪ್ಪನಾಗ ಏನ ಮಲ್ತೊಂದಿತ್ತ ಪಂಡ ಇಂಚ ವನಸ್ ಮಲ್ತೊಂದಿತ್ತ. ಅವು ಬುದ್ಧಿನ ಬಿಟ್ರೆ ಆಪುಜಿ ಅದೇ ಮಲ್ಲೆ ಮುಕ್ಕಲ ಅಂಡಿತ್ತೆ ವೀಡಿಯೋದ ರೆಡ್ ಆಪುಜಿ ಆಡಾರ ನಿಕ್ಲೆ ಗೊರಾರ ತೋಜಪ್ಪಾವೆ. ಇಂಚ ಪಂಡ ಕುಕ್ಕುದ ಚೋಲಿ ಪುಣತೆ ಐಟ್ ಇಂಚ ಇಂಚ ಮಲ್ತದು ಒಂಜಿ ರುಚಿಯೇ ಬೇತೆ. ನಿಕುಲು ಇಂಚ ಉಂತಾರ ಇಂಚ ಮಲ್ತು ತಿಂತಾರ ಪಲ್ಲೆ ಎಂಕ್. ಆಂಡ್ ಎಂಕ್ ವೀಡಿಯೋದ ಎದುರು ಎಡ್ಡೆ ಒಂದಿತ್ತಿಜಿ ಆಂಡಲ ನಿಕ್ಲೆ ತೋಜಪ್ಪಾಯಿ. ಇಂಚ ಫ್ರೆಂಡ್ಸ್ ಯಾನ್ ಇಂಚ ವನಸ್ ಮಲ್ಪೆ. ಅಂಚ ಉಂಡನೆ ಏನ ತುಕ್ಕುದ ಚಂಡೂರ್ಲಿ ಉಂಡತೆ ಇಂಚ ಚೋಲಿದ ಇಂಚ ತಿನ್ಪತ ಉವ್ವೆ ಬಂಜಿ ಜಿಂಜುನು. ಅಂಚ ಯಾನ್ ವನಸ್ ಮಲ್ತದು ಬೊಕ್ಕ ನಿಕ್ಲೆ ತಿಕ್ಕುವೆ. ಎನ್ನ ವನಸ ಆಂಡ್ ಯಾನ್ ನನ್ನ ಸ್ಟಿಕ್ಕರ್ ಅಂಡಲ ದೀಪ ಎಂಕ್ ವನಸ ಆಂಡತ. ಅಂಚ ಚೂರು ಖಾರ ಆತುಂಡು. ಅವು ಮುಂಚೆ ಖಾರ ಉಂಡು ಗೊತ್ತಾಯ್ಜಿ. ಯಾನ್ ಅಂಗಡ್ಡು ಕೇಂಡಲ ಕೇಂಜಿ ಅಂಚನೆ ಪತೊಂದು ಬರ್ತದೆ ಎಂಕೆ ಖಾರ ಆಂಡ್. ಇಂಚ ವನಸ್ ಮಾತ್ರ ಎಡ್ಡೆಡ್ ಆಂಡ್. ರೆಡ್ ರೆಡ್ ಬಟ್ಟಲ್ ವನಸ್ ಆಂಡ್ ರೆಡ್ ರೆಡ್ ಬಟ್ಟಲ್ ವನಸ್. ಈ ಜನತಿತ್ತ ಒಂಜೆ ಬಟ್ಟಲ್ ಆತುಜಿ ತೆನ್ನ ರಡ್ಡ್ ಸರ್ತಿ ವನಸ್ ದೆತ್ತೊಂದು ಯಾನ್ ಪಕ್ಕ ದೀತಿತೆಲ್ಲ ಸ್ಟಿಕ್ಕರ್ ಉಂಡತೆ ಕೈಕ್ಲ ಬರ್ಪುಜಿ ಅತ್ತೆ. ಎನ್ನ ಮುಂಡೋ ಮಲ್ಲ ಎಡ್ಡೆ ತೋಜ್ಜಿ ಸ್ಟಿಕ್ಕರ್ ದಿಯೆ. ಅಂಚ ಈತೊಂಜಿ ವನಸ್ ಎಡ್ಡೆ ಆಂಡ್ ಪಂಡೊಂಜಿ ಆಸೆಲ ಒಂಜಿ ಇತ್ತನತ ಅವ್ಲೊಂಜಿ ನೆರವೇರು ನಿನ್ನ ಆಸೆ ಪಂದ್ ಬನ್ನಿ. ಶೀತಲ ಆಂಡ್ ದಾದ ಪಂಡ ಬಂಜಿನಕ್ಲೆಗ್ ಅಂಚೆನತೆ ಏನೇನ ತಿನ್ನೋಡುಂದು ಆಸೆ ಆಪುಂಡು. ಅವ್ಲು ವಾ ಪೊರ್ತುಗು ಏನೇನ ತಿನ್ನೋಡು ಉಂದು ದೇವ್ರದಟ್ಟು ರಾತ್ರೆ ಪೂರ ಪಂದ್ ಉಂದಿಜ್ಜಿ. ಜಿಯನ್ನ ಟೈಮುಡು ಆಸೆ ಆವೊಂದಿತ್ತಂಡ್ ಏನಾಂಡ ತಿನ್ಕಾಂದು. ಈ ಟೈಮ್ ಎಂಕ್ ದಾಲ ರಾತ್ರಿ ಪೂರ ಅಂಚ ಇಜ್ಜಿ. ಪಂಡ ಏಪೊಗೋರ ಇಂಚ ಇನ್ನಾಂಡ ಆಸೆ ಆಪುಂಡು ಅತೆ. ಇಂಚ ಕುಕ್ಕುದ ಚಂಡುರ್ಲಿ ಉಪ್ಪಡ ಪಚ್ಚೀರ್ ಪೂರ ಅಂದ್ ಉಪ್ಪಡ ಪಚ್ಚೀರ್ ಉಂಡು ಒಂತೆ ಅಮ್ಮ ಬೊಡ್ಚಿ ಬಂಡೇರಿತ್ತೆ ತಿನ್ನೊಡ್ಚಿ ಅಂದ್ ಅಂಚ ಐಕ್ ತಿಂತೆಜಿ. ಅಂಚ ನೆಕ್ಸ್ಟ್ ದ ವೀಡಿಯೋಡು ತಿಕ್ವೆನ್. ಮಾತೆರ್ಲ ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲಾರೆ, ಇಂಚೆನೆ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುಗ ಅತ್ತಂಟ ಮಾತೆರಿಗ್ಲ ಬಾಯ್ ಬಾಯ್.